Hai Kartik. Hai Jandu. Amme Amme korte turage. Yani Julieta. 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 Kamma. Iya, ada apa lo? Kan patah. Pan bata bata bata. Nah, so, kan patah. Tu lagi. Kamu ini berapa? Mobile berapa? Tawar. Inna tawar range itinda? Enna tawar range. Asyik Juli. Nama ini berapa? Kamu lagi nanti biru itu. Nama waktu tu balik nama matra ada sales. आज चंद्र के सूर्य के चंद्र के गुरुवार के ये वो तो बल ada sih ఇది కర్మ ಇಲ್ಲ ಯಾನ್ ಕೆನ್ನ ಮಗನ ಎರುಗಿಡ ಪರಬಿದ ಅಂದೆ ಎರುಗಿಡ ಪರಬಿದ ಕುಡೈನ ಅವಿನ ಹೆಚ್ಚಿ ಕರ್ಮ ಟವರ್ ಹೆಚ್ಚಿ ನೋಡಿ ಟವರಿ ಕುಡೈನ ಗುರುವನ್ ಕೇರೆ ಆನೆ ಕೇರೆ ಅವು ಕೇರೆ ಕೇರೆ ಕಮಲ ಕೇರೆ ಅವನು ಈಗ ನಮ್ಮೆರಿಪ್ಪು ನೋಡಿ ಕೆಲಸ ಇಡುತ್ತೆ ನಮ್ಮೆರಿಪ್ಪು ಸುರುಟಿ ಏನಡಪಲ್ಲಿ ಮರಲೆ ಅಯ್ಯೋ ನಮ್ಮ ಇರುವೆಲ್ಲ ಮೊಬೈಲ್ ದೊಡ್ಡ ಟವರ್ ಇದ್ದಿಲ್ಲ ಇನ್ನ ಟವರ್ ರೇಂಜ್ ಇತ್ತಿನಲ್ಲ ಇನ್ನ ಟವರ್ ರೇಂಜ್ ಆತ್ಯಾತ್ತು ಜೂಲಿ ನಮ್ಮ ಇರುವೆಲ್ಲ ಕಮಲದ ನಡು ಎರಿವಿತ್ತಿಲ್ಲ ನಂಬೆ ಈ ಏರು ಅಲ್ಲಿ ಎಮ್ಮೆ ಚಂದ್ರಕೆರೆ ಸೂರ್ಯಕೆರೆ ಆನೆಕೆರೆ ಗುರುವಾನಿಕೆರೆ ಹೋಗಿ ಯಾವಾಡಿ ನಮ್ಮ ಬಲ್ತ್ ತಡ ಸೇರಿಗ ನೀನು ಬಂದ್ಬಿಟ್ಟೆ ಎಂಕೇ ಮೂಲ ಅವು ಚಂದ್ರೆ ಸೂರ್ಯ ನಕ್ಷತ್ರ ಗಾಳಿ ಸೂರ್ಯ ಚಂದ್ರಕೆರೆ ಬಂದ ಇದೆ ಐದಾವಿದ್ದು